ಏಯ್ ಬೆಳ್ಳಿ ಒಂಜಿ ಗುರ್ತದಾಕ್ಲ ಯಾಶಿ ಈ ವಿಡಿಯೋ ಕುಡೋರಾಯನ ಕರಿಮಣಿದ ಡಿಸೈನ್ ಅಂತ ತೋರಿಸ್ಬೋಂದುಲ್ಲೆ ನಮಸ್ಕಾರ ಮಾತಿರಿಗಲ ನಮ್ಮ ಲೈಫ್ ಆಫ್ ತುಳುವಸ್ ಚಾನೆಲ್ಗೆ ಮಾತಿರಿಗಲ ಸ್ವಾಗತ ಇನಿ ಉಂಡತೆ ಯಾನು ಊರುಗು ಬೈದೆ ದಯ ಪಂಡ ಒಂಜಿ ರಡ್ಡ್ ಫಂಕ್ಷನ್ ಇತ್ತು ನಿಕ್ಲೆ ಗೊತ್ತುಂಡಿತ್ತು ಕುಡ್ಲಾಡು ಮಸ್ತ್ ಜನ ಮದಿಮೆ ಒಂದುಲ್ಲೇರು ಇನಿ ಮದಿಮೆ ಎಲ್ಲ ಮದಿಮೆ ಅಂಚನೆ ಕಂಟಿನ್ಯೂ ಅದು ಮದಿಮೆದ ಫಂಕ್ಷನ್ ಮಾತ ನಡತೊಂದುಂಡು ಅಂಚ ಎಂಕ್ಲೆಗ್ಲ ಒಂಜಿ ರಡ್ಡ್ ಮದಿಮೆಗ್ ಬರ್ರ ಇತ್ತುಂಡು ಐಕೋಸ್ಕರ ಎಂಕ್ಲ ನಮ್ಮ ಊರುಗು ಬೈದ ಕೋಡೆ ಒಂಜಿ ಮದಿಮೆಗೆ ಪೋದು ಬತ್ತವೆ ಪುತ್ತೂರುಡು ಒಂಜಿ ಮದಿಮೆ ಇತ್ತುಂಡು ಇತ್ತೆ ಇನಿ ಎಂಕಲ್ನ ಫ್ಯಾಮಿಲಿ ಫ್ರೆಂಡ್ ಆಯ್ನ ನಿಶಾಲ್ನ ಮದಿಮೆ ಇನಿ ನಿಕಲ್ ಎನ್ನ ಮ್ಯಾರೇಜ್ ಟೈಮ್ ಮಾತ ತೂದಿಪ್ಪರೇನು ಮಸ್ತ್ ಹೆಲ್ಪ್ ಮಂದಿರು ನಮಕ್ ಮದಿಮೆದ ಟೈಮ್ ಮಾತ ಬೊಕ್ಕೊಂಜಿ ದಾದಪ್ಪಂಡ ಇನಿ ಉಂಡತೆ ಈ ಮದಿಮೆಗೆ ನಿಜವಾದ ಎಂಕ್ಲ ಮಾತಾ ಟೀಮ್ ದಕ್ಲ ಬರೋಡಿತ್ತುಂಡು ದಪ್ಪಂಡ ನಮಕ್ ಆತ್ ಸಪೋರ್ಟಿವ್ ಆದ ಹೆಲ್ಪ್ ಮಂದಿರು ಆಂಡ ಮಾತ ನಮ್ಮ ಟೀಮ್ದ ಅಂಜೋಕುಲು ಪೂರ ಒಂದು ಮಾಲೆ ಪಾರ್ದಿರ ಅಂಚ ಅಕ್ಲಿಗೆ ಈ ಫಂಕ್ಷನ್ಗೆ ಬರಿಯರ ಒಂದಿಜ್ಜಿ ಅಂಚ ಎಂಕಲ್ ಖಾಲಿ ನಲೇ ಜನ ಪೋಂದಿಲ್ಲ ಒಂಜು ವೇಳೆ ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಪೋಪುನು ಅಂಡ ಕಮ್ಮಿಡ್ಲೊಂಜಿ 15 ಜನ ಇತ್ತೀರ 10 ಜನ ಒಟ್ಟಿಗೆ ಅದು ಪೋತು ಅಂಡ ಅಕ್ಲು ಮಾಲೆ ಪಾಡ್ದಿನ ಇರದವರ ಏರೆಗ್ಲ ಬರ್ರ ಒಂದಿಜ್ಜಿ ಅಂಚ ಎಂಕಲ್ ಖಾಲಿ ನಲೇ ಜನ ಪೋಂದಿಲ್ಲ ಎಂಕ್ ಮಸ್ತ್ ಬೇಜಾರ ಒಂದುಂಡು ಪೋರೆ ಪಂಡ ಅಂಕಲೇ ಪೋಪುನತಿ ಇಜ್ಜಿಂಡೊಂಜಿ ಜಾಲಿಡ್ ಮಾತೆಲ್ಲ ಒಟ್ಟಿಗೆ ಪೋವರೆ ಇತ್ತುಂಡು ಅಂಚ ತೂಕ ಎಂಕುಲಾಂಡಲ್ಲ ಪೋವಡತ್ತ ಪಂದು ಎಂಕುಲಿದೆ ಪಿದಡೊಂದುಲ್ಲ ಎನ್ನ ಹೇರ್ ಸ್ಟೈಲ್ ಮಾತದಾದ ಗೊತ್ತುಂಡು ಒಂಜಿ ಪುಲ್ಯ ಕಾಂಡೆ ಕಟ್ಟದಾತನ ಒಂಜಿ 9 ಗಂಟೆಗೆ ಎನ್ನ ಕಸಿನ್ ಕಾವ್ಯ ಉಲ್ಲಲ್ಲತೆ ಲಾಸ್ಟ್ ಮುರಣಿ ಇಲ್ಲೊಕ್ಕೆಲ್ದ ವೀಡಿಯೋಡು ಎಂಕ್ ಹೇರ್ ಸ್ಟೈಲ್ ಮಂತಿತ್ತಲ್ಲತೆ ಆಲೆ ಬತ್ತದ ಎಂಕ್ ಬೇಗ ಹೇರ್ ಸ್ಟೈಲ್ ಮಾತ ಮಂತದ ಅಲ್ಲಿಗೆ ನೆಕ್ಸ್ಟ್ ಬೇತೆ ಕಡೆಕ್ ಫಂಕ್ಷನ್ಗೆ ಪೋವರ್ ಇತ್ತನ್ಗೆ ಅಂಚ ಬೇಗನೆ ಹೇರ್ ಸ್ಟೈಲ್ ಮಂತದ ಬಿಡ್ತಲ್ಲ ಅಂಚಂದೆ ಹೇರ್ ಸ್ಟೈಲ್ ಮಾತ ಆತ ನನ್ನ ಇತ್ತೆ ಯಾನ್ ಪಿದಡು ನನ್ನ ನಿಕ್ಲೆಗೆ ಯಾನ್ ಪಿದಡಿ ಬೊಕ್ಕ ತಿಕ್ವೆ ಎಂಕ್ ಆಯ್ನಾತ್ ಮದಿಮೆದ ಕ್ಲಿಪ್ಪಿಂಗ್ಸ್ ಅನ್ನು ಮಾತಂದೇಟೆ ಪಾಡ್ವೆಪ್ಪನೊಂದು ಇನ್ನಿತ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲೆ ಎನ್ನ ಉಂಡತೆ ಮದಿಮೆಗೆ ಮಾತ ಪಿದಾಡ್ದಾಂಡ್ ಎಂಕ್ ಸಾರಿ ತುತ್ತರ ಗೊತ್ತಿಜ್ಜಾವೆ ಅಂಚ ಅಮ್ಮನೆ ಪುರ ಅಂತ ತುತ್ತಾಯಿರಿ ಯಾನ್ ಸಾಧಾರಣ ತುತ್ವೆ ಆಂಡ ಎಂಕಿಂಚ ಫ್ರೆಂಟ್ ನೆರಿಗೆ ಪಾಡುವಾತ ಅವು ಮಾತು ಹೆಂಗೆ ಬರ್ಪುಜಿ ಅಂಚ ಅಮ್ಮನೆ ತುತ್ತಾಯಿನಿ ಗೊತ್ತಿಜ್ಜಿಂದೆ ಏತ್ ಕರೆಕ್ಟ್ ಆತ ನಂದು ಗೊತ್ತಿಜ್ಜಿ ಸಿಂಪಲ್ ಆದ ಪಿದಾಡ್ದೀನಿ ಬೊಕ್ಕ ಉಂಡತೆ ಎನ್ನ ಎಲ್ಯ ಕರಿಮಣಿದ ಉಂಡತೆ ಆಯ್ತ ಡಿಸೈನ್ದ ಮುರಲ್ಲ ಒಂಜಿ ನಮ್ಮ ಸಬ್ಸ್ಕ್ರೈಬರ್ ಕಮೆಂಟ್ಸ್ ಪಾಡಿರು ಎಲ್ಯ ಕರಿಮಣಿದ ಡಿಸೈನ್ ಕಡಪಾಲೆ ಅತ್ತಂಡು ಎಲ್ಯ ಕರಿಮಣಿದ ಎಂಕ್ಲೆಗ್ ಡಿಸೈನ್ ತೋಜ್ಪಾಲೆ ಪಂಡದು ಐಕೋಸ್ಕರ ನಾನು ಆಲ್ರೆಡಿ ನಾನು ವೀಡಿಯೋ ಮಂತದೆ ನಿಖಲ್ ತೂತರಜ್ಜೆ ಹೆಂಗೆ ಗೊತ್ತಿಜ್ಜಿ ಅಂಡಂದೆ ಕುಡೋರ ಅನ್ಪಾನ ಒಂದುಲಂದೆ ಇಂದು ಎನ್ನ ಎಲ್ಯ ಕರಿಮಣಿ ಬೊಕ್ಕ ಎರಕ್ಕೆ ಏನಿತ್ತಿರೊಂದು ಪೆಂಡೆಂಟ್ ಡೈಮಂಡ್ ಆಪ ಅಂದ್ರೆ ಡೈಮಂಡ್ ಅತ್ತು ನಮ್ಮ ನಾರ್ಮಲ್ ಸ್ಟೋನು ಅಂದಟೆ ಅದು ಗೊತ್ತಂದೆ ಒಂಜಿ ಪವನ್ ಉಪ್ಪುನಿ ಆತ ಎಂಕ ಸಿಂಪಲ್ ಆದಿತ್ತಂಡ ಮಸ್ತ್ ಇಷ್ಟ ಐಕೋಸ್ಕರ ಇಂಚ ಯಾನ್ ಡಿಸೈನ್ ಮನ್ಪಾದೀನಿ ಇಂದೆತ ಕಂಪ್ಲೀಟ್ ಡೀಟೇಲ್ ಬೋರ್ಡ್ ಅಂಡ ಉಂಡತೆ ಯಾನ್ ಒಂಜಿ ವೀಡಿಯೋ ಅಪ್ಲೋಡ್ ಮಂತದೆ ಅವೇನು ಪೋ ಚೆಕ್ ಮನ್ಪಲ ಐಟ ನಿಕ್ಲೆ ಕಂಪ್ಲೀಟ್ ಡೀಟೇಲ್ ಉಂಡು ಬೊಕ್ಕ ಇತ್ತಲನ ಅಂದರೆ ಎಂದು ತುಲೆಗೆ ಸಾರಿಗೆಲ್ಲ ಒಂದು ಏತು ಶೋಕ್ ತೋಜುನ್ ಕರಿಮಣಿ ಬಂದದ್ದು ಸಿಂಪಲ್ ಆದ ಯಾನ್ ಅಮ್ಮಡ ಕೇಂಡವೆ ಎಂದೇನು ಯಾನೊಂದುವೆ ಕರಿಮಣಿ ಪಾಡುವೆ ಪಂದ ಈಗ ನೆರಿಯೇರು ಬೊರ್ಚಿ ಮಲ್ಲ ಕರಿಮಣಿ ಪಾಡಂದು ಅನ್ಸತ್ತೆ ಮಲ್ಲ ಕರಿಮಣಿ ಪಾಡ್ಗೆ ಸಾರಿಗೆ ಮಲ್ಲ ಕರಿಮಣಿ ಶೋಕ್ ತೋಜುನಿ ಆಂಡ ಒಂಥರ ಫ್ಯಾನ್ಸಿ ಲುಕ್ ಅತೇನಿ ಫ್ಯಾನ್ಸಿ ಲುಕ್ಕೊಂದು ಎಂದು ಕರಿಮಣಿ ಲೆಡ್ಡ ತೋಜುನ ಆಂಡ ಅಮ್ಮ ಬುಡೊಂದಿಜ್ಜೇರು ಮತ್ತೆ ಮಲ್ಲ ಕರಿಮಣಿ ಪಾಡ್ಗ ದಾಲೈಜಿನಿ ಸಿಂಪಲ್ ಅದು ಪಿದಡೊಂದಿಲ್ಲ ದೇಕ ನಮ್ಮ ಗೋಲ್ಡ್ ಮಾತ ನೆಕ್ಲೆಸ್ ಪಾಡ್ರೆ ಆಪುಜಿ ಪಂಡೊಂದು ಸಿಲ್ವರ್ ಸಾರಿ ಅತ ಈಗ ಸಿಲ್ವರ್ದನೆ ಒಂಜಿ ಮುರಣಿ ಇಲ್ಲೊಕ್ಕೆಲ್ಗೆ ಪಾಡ್ದಿನ ಒಂಜಿ ಸೆಟ್ ಉಂಡು ಅವೇನೇ ಪಾಡೊಂದಿಲ್ಲ ಓಕೆ ಬೀತದೀತು ಜಾತ ನೆನಪೇಜ್ ಇದೇನೆ ಎಲ್ಲಿಯೇ ದೀತಿ ಎನ್ನ ಮಲ್ಲ ಕರಿಮಣಿದಲ್ಲ ಡಿಸೈನ್ಗೆ ಏನಂತಿತ್ತೀನಿ ಅಕ್ಲಿಗಂದೆ ಮೊದಲು ತೋರಿಸ್ಬೋಂದಿಲ್ಲ ಹೆಂಗೆ ಎಂತ ಪೆಂಡೆಂಟ್ ಮಸ್ತ್ ಇಷ್ಟ ಅಂದೆ ಅಂದೆ ತೋಜಂಡತೆ ನಿಕ್ಲೆ ಸೇಮ್ ಒಂದುವೇ ಕರಿಮಣಿದ ಪ್ಯಾಟರ್ನ್ ಆ್ಯಂಡ್ ಒಂದು ರಡ್ಡಿ ಇಲೆಟ್ ಒಂದು ಒಂಜಿ ಇಲೆಟ್ ಆತೆ ತಿಕ್ಕವ್ ನೀರು ನಾನು ಬರ್ಪಾರೆ ನಿಖಲ್ ಮರಣ ಇಲ್ಲೊಕ್ಕೆಲ್ದ ವೀಡಿಯೋ ತೂತಾರಡ ಗೊತ್ತಾದಿ ಬೈಟಿ ಅದಂದೇನೆ ಪಾರ್ದೀನಿ ಇನ್ನೊಂದು ತೆಂಜು ಗೊತ್ತು ನೀಡಿ ಕೆಬಿ ತೆಲ್ಪೋವೆ ಅಂಚ ಹೆವಿ ಕೆಬಿ ಇತ್ತ ಪಾಡುಂಡ ಬೇನೆಲ್ಲ ಹಾಕ್ಕೊಂಡು ಕೆಬಿತ ಮಾತದ ಇದಾಂಡು ನಾನು ಉಂಡತೆ ಲಾಸ್ಟ್ಗೆ ಒಂದು ಬಂಗಾರದ ಕಾಜಿದಿಕ್ಕ ಅಡೆ ನಾನು ಇದಾಡ್ದು ಅಂದೆ ಈ ಸಲ ಉಂಡತೆ ವಿಜಿಲ ಊರಿಗೂ ಬೈದೇರೆ ಎಂಕುಲು ಈ ಸಲ ಒಟ್ಟಿಗೆ ಮದುವೆಗೆ ಪೋಂದಿಲ್ಲ ಯಾನ್ ಬಂದಿತ್ತವೆ ಈ ಕಲರ್ದ
ಡ್ರೆಸ್ ಬತ್ತೊಂಬಲೆ ಪಂಡದು ಆರೈನ್ ಕಂದು ಜೀರು ಅಂಚೆಂಕ್ಲ ಮಿಸ್ ಮ್ಯಾಚ್ ಆವೊಂದುಂಡು ಅದೇ ಪೂರ ಕಾಜಿನ ನಾನು ಲೋಷನ್ ಪಾಡ್ದಿದ್ದೀನಿ ಇದು ನಿಜ ಅದೇನು ಗೊತ್ತಂಡೆ ಬಿಜ್ಜಿ ನುಪ್ಪಲಸುನೆಕ್ಕ ಪಾಡ್ದಿನ ಕಾಜಿ ಹೆಂಗೆ ಗೊತ್ತಿತ್ತು ಜೊತೆ ಸೈಜ್ ಯಾನ್ ನಾರ್ಮಲ್ ಕಾಜಿದ ಸೈಜೇ ಪಂತೀನಿ ನಿಜವಾದ ನಮ್ಮ ಬಂಗಾರದ ಕಾಜಿ ನಮ್ಮ ನಾರ್ಮಲ್ ಸೈಜ್ದ ಕಾಜಿ ಪುಂಡ ಐದು ಒಂಜಿ ಸೈಜ್ ಜಾಸ್ತಿಯೇ ಪನೋಡು ದಪ್ಪಣೊಂದು ದೆಪ್ಪರದಿಯರ ಬಂಗಾಪುನ ಪಲ್ಲೆ ಎಂಚ ತೋಜೊಂದಿಲ್ಲ ಕಂಡದು ಎಲ್ಲ ಹೇರ್ ಸ್ಟೈಲ್ ನಾನು ಅಣ್ಣ ತೆಂಕಲ್ ಮದಿಮೆಗೆ ಪಿದಾಡುವ ಅಲ್ಪ ಆಯ್ನಾತ್ ಕ್ಲಿಪ್ಪಿಂಗ್ಸ್ ನಿಕ್ಲ ನಟಿಗೆ ಶೇರ್ ಮನ್ಪರೆ ಟ್ರೈ ಮನ್ಪನೊಂದು ನಿಕ್ಲೇನ್ ಕುಡೋರ ಮಾತಾಡೇಲ್ಲ ಮದಿಮೆದ ವೀಡಿಯೋಗೂ ವೆಲ್ಕಮ್ ಅಂತಂದುಲ್ಲ ಮಾತೆಲ್ಲ ನಮ್ಮೊಟ್ಟಿಗೆ ಬಲೆ ಮದಿಮೆದ ಅಕ್ಲೆಗೆ ಆಶೀರ್ವಾದ ಮನ್ಪಲೆ ಎಂಗಳೊಂಡತೆ ಮದಿಮೆಗೆ ಮತ್ತೆ ಪೋದು ಬತ್ತ ದಾಂಡ್ ಯಾನಿಕ್ಲ ಫಸ್ಟ್ಗೆ ಪಂದಿತ್ತತೆ ಯಾನ್ ಮದಿಮೆದಲ್ಲಿ ಪದ ಐನಾತ್ ಕ್ಲಿಪ್ಪಿಂಗ್ಸ್ ಮಾತ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆ ಪಂಡ ದಾಂಡ ಹೆಂಗೆ ಕಲ್ಪ ಜಾಸ್ತಿ ಕ್ಲಿಪ್ಪಿಂಗ್ಸ್ ಬಂದ್ಪರ ಐಜಿ ಒಂಜಿ ಮೂಜಿ ಕ್ಲಿಪ್ಪಿಂಗ್ಸ್ ಮಾತ್ರ ಮಂತೆ ನಿಜವಾದ ಈ ಫಂಕ್ಷನ್ ಗುಂಡತಿ ಇಂಕಲ ಮಾತ ಟೀಮ್ ದಕ್ಲಿ ಪೋಡಿತ್ತುಂಡು ಅಂಡ ಯಾನ್ ಪಂಡತೆ ಕಡೆ ಪಂದಿತ್ತು ಅಕ್ಲು ಮಾತ ಇರಲ್ಲ ಸ್ವಾಮಿ ಪಾಡ್ದಿನರ್ದವರ ಪೋಯರ್ ಆಯ್ಜಿ ಏರೆಗ್ಲ ಫಂಕ್ಷನ್ಗೆ ಅಲ್ಪಲ್ಲಕ್ಕೆ ಏನೊಂದಿತ್ತಿರು ಪೊಳಲಿದ ಟೀಮೇ ಇಜ್ಜತ ಪಂಡದು ಏಜಿಂಡ್ ಉಂಡದೆ ಕಮ್ಮಿ ಪಂಡ ಒಂಜಿ 15-20 ಜನ ಆಯ್ತು ಒಟ್ಟಿಗೆ ಪೋಪುನೆಟ್ಟಿತ್ತು ಮಸ್ತ್ ಜಾಲಿ ಆಯ್ತು ಬೊಕ್ಕೊಂಜಿ ತಾತ ಪಂಡ ನಮ್ಮ ಮದಿಮೆದಲ್ಪ ಉಂಡತೆ ನಮಕೊಂಜಿ 2 ಜನ ಸಬ್ಸ್ಕ್ರೈಬರ್ ತಿಕ್ಕಿರು ಮಸ್ತ್ ಖುಷಿ ಆಂಡ್ ಅಕ್ಲೇ ಬತ್ತದು ನಮ್ಮನ್ನು ಗುರುತಿಸಾದು ಪಾತೇರ್ನೆಕ್ ಆ್ಯಂಡ್ ಈ ವಿಡಿಯೋ ತೊಗೊಂಡಿತ್ತರಡ ನಿಕ್ಲೆಗೆ ಥ್ಯಾಂಕ್ ಯು ನಮ್ಮನ್ನು ಗುರುತಿಸಾದ ಪಾತಿರ್ನೆಕ್ ಬೊಕ್ಕೊಂಜಿ ದಾದ ಗೊತ್ತುಂಡೆ ಎನ್ನ ವೀಕ್ನೆಸ್ ದಾದ ಪಂಡೆ ಎನ್ಕ್ ಸಡನ್ ಆದ ಇರ್ಲ ಬತ್ತ ಪಾತಿರ್ನೆಕ್ ರಪಕ್ಕ ರಿಯಾಕ್ಟ್ ಮನ್ಪರ ಆಪುಜಿ ಅಂಚ ಅದು ಯಾನ್ ದಾಸ್ತಿ ಪಾತೆರ ಆಯ್ಜಿ ನಿಕಲ್ಡ ಅಂಚ ದಾಲ ಎನ್ನೋಡ್ಚಿ ನಿಕುಲು ಆಂಡಲ್ಲ ನಿಕ್ಲಿ ಎಂಡ ಬತ್ತು ಪಾತಿರ ಮಸ್ತ್ ಖುಷಿ ಆಂಡ್ ಕೂಡವ್ರ ನಿಕ್ಲೆಗೆ ಈ ವಿಡಿಯೋದ ಮೂಲಕ ನಿಕ್ಲೆಗೆ ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ ಅಂಚನೆ ಮದಿಮೆಯರ್ನ ಅಣ್ಣನ ಅಕ್ಲು ಮತ್ತೆ ತಿಕ್ಕಿದ್ದಾರೆ ಅಕಲ್ಲ ಪಂಡೇರು ಲೈಫ್ ಆಫ್ ತುಳುವಾಸ್ ಅದೇ ಯೂಟ್ಯೂಬ್ದಾಗಲು ಬತ್ತೇರು ಪಂಡದು ಅಂಚ ಖುಷಿ ಆಂಡ್ ಈತಿಯಲ್ಲಿಯ ಒಂಜಿ ಯೂಟ್ಯೂಬರ್ನ ಒಂಜಿ ಗುರುತಿಸಾಕಿರ ಪನ್ನಗ ಮಸ್ತ್ ಖುಷಿ ಆಂಡು ಬೊಕ್ಕ ಇಂಕ್ ಮೇಕ್ ಓವರ್ ಮಂಜಿನ ಕಾವ್ಯ ಸಾಲ್ಯನ್ ಮೇರೆಗೆಲ್ಲ ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ತೆಪ್ಪಂದ ಮಸ್ತ್ ಶೋಕ್ ಆದಂತುಲೆ ಕುಜಲ್ ಮತ್ತು ದಾಲ ಆತಿಜಿ ಫಂಕ್ಷನ್ ಅದು ಬನ್ನೆಟ್ಟಲ್ಲ ಮಸ್ತ್ ಶೋಕ್ ಆದಂಡು ಬೊಕ್ಕ ಇತ್ತೆ ನನ್ನ ಒಪ್ಪುನದಾದ ಗೊತ್ತು ನನಗೆ ಇದು ಪುನಃ ಈ ಕುಜಲ್ ಕಟ್ಟದಿನಿ ನನಗೆ ಇದು ಪುನಃ ಒಪ್ಪುನದ ಪಂಡ ಅವಕ್ಕೆ ಲಬ್ಬರ್ ಪ್ಯಾಂಟ್ ಪಾಡ್ದೇರು ಇನ್ನು ಲಬ್ಬರ್ ನನ್ನ ಕಟ್ ಮಂತದೆ ಪುಡಿಗೆ ಅಂಚಾದಿಡೆ ಇನ್ನಿತ ವ್ಲಾಗ್ ಮುಗಿತೊಂದಿಲ್ಲ ಈ ಯಾನ್ ಏನದಿತ್ತೆ ಇಂದೆಟ್ಟು ಮದಿಮೆದ ವ್ಲಾಗ್ ಮದಿಮೆದ ಕ್ಲಿಪ್ಪಿಂಗ್ಸೇ ಮಸ್ತ್ ಬರ್ಪುಂಡು ಪಂಡದ ಅಂಡ್ ಒಂದು ಎಂಚ ವೀಡಿಯೋ ಆಂಡು ಪಂಡ ಯಾನ್ ಮದಿಮೆಗೆ ಎಂಚ ರೆಡಿ ಆಬೆ ಪನ್ಪುನೆ ನೀ ವೀಡಿಯೋ ತೋಜ್ ಪೌಲ ಕಾಂಡು ದಯಮಣೆ ಕಲ್ಪ ಮದಿಮೆ ತಲ್ಪದ ಕ್ಲಿಪ್ಪಿಂಗ್ಸ್ ಮಾತ ಪಾಡ್ರ ಆಯ್ಚತೆ ಮಸ್ತ್ ದಿನ ಆಯ್ ಬೊಕ್ಕ ನಮ್ಮ ಚಾನಲ್ಡ್ ವೀಡಿಯೋಸ್ ಅಪ್ಲೋಡ್ ಮಂತೊಂದಿಲ್ಲ ಅಂತ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಂತದ ಕಮೆಂಟ್ ಮನ್ಪಲೆ ಬೊಕ್ಕ ನಮ್ಮ ಚಾನಲ್ ನೇರು ಸಬ್ಸ್ಕ್ರೈಬ್ ಆತಿದ್ರೆ ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಾಸ್ ಪನ್ಪನೆ ಪೇಜ್ ಉಂಡು ಮಾತೆಲ್ಲ ಪೋದು ಫಾಲೋ ಮನ್ಪಲೆ ಪನೊಂದು ಮಾತೆರೆಗೆಲ್ಲ ಸಲ್ಮೆಲು ಬಾಯ್.